ಲಕ್ಲೆ ಅಲ್ದೆ ವಾಲೆ ಹಾಯ್ ಮತ್ತೆ ರೇಗ್ಲಾ ಹ್ಯಾಪಿ ದಿವಾಲಿ ಪನೊಂದು ಇನಿತ ಬ್ಲಾಗ್ ಏನು ಶುರು ಮಲ್ತೊಂದುಲ್ಲೆ ಇನಿ ಕಾಂಡೇರ್ ತಿಂಚಿ ಅನೇನ ಪೂರ ಇನಿತ ರೊಟ್ಟಿನ್ ಏನೋ ಉಂಡು ಇನ್ನ ದಿವಾಲಿದ ಪೂರ ಎಣ್ಣೆಕಲ್ನೊಟ್ಟುಗು ಶೇರ್ ಮಲ್ಪರೆ ಉಳ್ಳೆ ಕಾಂಡೆ ಬೇಗನೆ ಅನ್ನ ತರೇಕ್ ಎಣ್ಣೆ ಪೂರ ಪಾಡ್ದು ಕುಲ್ದೆ ಬೇಗನೆ ಎಣ್ಣೆ ಪಾಡ್ದೆ ತರೇಕ್ ನನ್ನ ಒಂಚೂರು ಎಣ್ಣೆ ಪೂರ ಪೂಜಿದು ಪರ್ಬಗೋರ್ ನಮ್ಮ ಒಂಜಿ ವರ್ಷಗೋರ ಅಂಚ ಎಣ್ಣೆ ಸ್ನಾನ ಮಲ್ಪದ್ರೆ ಚಾ ಎಣ್ಣೆ ಪಾಡ್ದು ಡೈಲಿ ನಮ್ಮ ಮೀಪದೆ ಚಾ ಮೀಯರೆ ಉಂಡು ಮೀಯರೆಗ್ ಎಣ್ಣೆ ಕಾಂಡೆನೆ ಎಣ್ಣೆ ಪಾಡ್ ರೆಡಿ ಮಲ್ತು ಕುಲ್ದೆ ಆಂಡ ಇತ್ತೆ ಮೀ ಪೂಜೆ ಗೊರ ಕೆಲಸ ಪೂರ ಆವೊಡು ಬೊಕ್ಕ ಯಾನ್ ಕಾಂಡೆರ್ ತಿಂಚಿ ಏನ ಪೂರ ಇಜ್ಜ ಪರ್ಬದ ಮೇನ್ ಕೆಲಸ ಏನೈತಂದ್ರೆ ಅವು ಪೂರ ಎನ್ನಿಕಲ್ನೊಟ್ಟುಗೆ ನೀ ಶೇರ್ ಮಲ್ಪೆ ಎನ್ನ ಕಣನೆಲ್ಲ ಐತೆ ಮಸ್ತ್ ಬಿಸಿ ಅದು ಕೆಲಸ ಉಳ್ಳೇರು ಕೆಲಸ ಮಲ್ತೊಂದುಲ್ಲೇರು ಇನ್ನು ಒಂಚೂರು ಕೆಲಸ ಇಪ್ಪುಂಡತೆ ಜಾಸ್ತಿ ಒಂಚೂರು ಕೆಲಸ ಮಲ್ತೊಂದಿರಲಿಲ್ಲ ಅಂಚನೆ ಎನ್ನ ಚಾನಲ್ ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಪಲೆ ఒక ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ఒక ಶೇರ್ಲ ಮಲ್ಪಲೆ ಕಲರ್ ಚೂರು ಅಂಚಿಂಚಾತುಂಡು ಒಬ್ಬರು ಇಗ್ನೋರ್ ಮಲ್ಪಲೇವೆ ಗೊತ್ತಂತೆ ನಾನು ರಂಗೋಲಿ ಮಲ್ತೀನಿ ಒಂದು ಕಲರ್ ಕೈಕೊಂಡು ಮಾತ್ರ ತೋಜುಂಟು ಲೈಟ್ ಪಾಡ್ದು ಚಂಚದು ಫಸ್ಟ್ ದ ಬೊಕ್ಕ ಒಂಜಿ ಪಿನ್ಯ ತೋಜಿನ ಇಂಕ ಕೂಡೊಂಜಿ ರಂಗೋಲಿ ಮಲ್ತೊಂದುಲ್ಲೆ ಒಂದು ರೆಡ್ ರಂಗೋಲಿಲ ಕಂಪ್ಲೀಟ್ ಆಂಡ್ ಆಯ್ಕತ್ತಿಗೆ ಎನ್ನ ಕಣ್ಣನೆ ಬರ್ತಲೆ ಇಕ್ಕೆ ಸಾರು ದೀಪಿನಿ ಅವು ಹಾಲಾಂಡ್ ಎನ್ನ ರಂಗೋಲಿ ರೆಡ್ ಟೈಪ್ ರೆಡ್ ಗಟ್ಟಿ ಪತ್ತರುಂಡು ಒಂಜಿ ಏನ ಮನ್ಪಿನಿ ಮಂಜಲ್ದೇರೆ ಬೊಕ್ಕೊಂಜಿ ಬೆಜ್ಜತ್ತೆ ರೆಡ್ ಬೆಜ್ಜತ್ತೆ ರೆಡ್ ಹೆಚ್ಚದು ಪರ್ಬದಾನಿ ಮಲ್ಪೇರು ಬೊಕ ಪೆತ್ತಲೆ ಪೂರ ಕೊರ್ರೆಗ್
ಸೊ ಮೀದು ಸೀರೆ ಪೂರ ತುತ್ತುದು ಏನು ರೆಡಿ ಆಯೆ ಇತ್ತೆ ಎಂಕಲ್ ನನ್ನ ಪೂಜೆ ಶುರು ಮಲ್ಪುನು ಬಂದು कुडंजेट पत्तले अंचड पोचुदुन ऐके पत्तले
ಎಂಕಲ್ನ ದೀಪಾವಳಿದ ಪೂಜೆ ಪೂರ ಅಂಡ್ ನನ್ನ ಪಟಾಕಿ ಒಂಚೂರೇ ಕಂದಿನಿ ಜಾಸ್ತಿ ಕಂದುಜ ಒಂದು ಸುರ್ಸುರು ಕಡ್ಡಿ ಬೊಕ ದುರ್ಸು ಅವೇನಿತ್ತೆ ಬುಡ್ರೆ ಪೋಂದು ಲಕ್ಲೆ ಅಲ್ತೆ ಲಕ್ಕಿ Vale. कलर कलर আমাদের টাইট ಇಡ್ತಾರೆ ಪುಡಿ ಯಾರು ಗೊತ್ತಿಲ್ಲ ಕೊಟ್ಟು ಪಾಡ್ತೀನಿ ಜನ ಕಾದಿಗಾಗ ಜನ ಆಫೀಸ್ ಕೆಲವ ನನಸಿಕೆ ಎಲ್ಲಿಗ ಸಸೂರು ಕಡಿ ಬಿಡು ನಿಮ್ಮ ಪ್ಯಾಕೆಟ್ ಉಂಡು ಕೂಡ ಈ ರಮ್ಮಂಚನೆ ಎಟ್ಕೋದು ಇಂಚ ಬಿಡೋದಿತ್ತು ಬಜಿಲ್ ಬೊಕ ಗಟ್ಟಿ ಇಲ್ಲಡು ಮಲ್ತಿನ ಬೊಕ ಮೇರೆಗ್ ದಿವಾಲಿದಲ್ಲಿ ಕೊಡು ಆಫೀಸ್ ಕೊಡ್ತಿನ ಸ್ವೀಟ್ಲ ಇತ್ತಂದು ಒಂದು ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪ ಎನ್ನ ದೀಪಾವಳಿದ ವಿಡಿಯೋ ನಿಕಲಕ್ಕೆ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಂದಿತ್ತಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.